ತೀರ್ಥರೂಪ ತಂದೆಯವರಿಗೆ ಈ ಸಿನಿಮಾದ ಕತೆ ಸುರುವಾಪುನು ಪೃಥ್ವಿ ಪನ್ಪಿನ ಊರಿ ಟ್ರಾವೆಲ್ ವ್ಲಾಗರ್ನಲ್ತು. ನಮ್ಮ ಲೈಫ್ಡ್ ಏತೆ ಬ್ಯುಸಿ ಇತ್ತಿಂಡ್ಲ ನಮಕ ಗೊತ್ತಿಜಂದಿನ ಒಂಜಿ ಸತ್ಯ ನಮ್ಮನ ಕಾಡೊಂಡುಪ್ಪುಡು. ಪೃಥ್ವಿಗ್ಲ ಅಂಚನೆ ತನ್ನ ಅಪ್ಪನ ಬಗ್ಗೆ ಒಂಜಿ ರಹಸ್ಯ ಗೊತ್ತಾಪುಂಡು. ಆ ಸತ್ಯ ನಾಡೊಂಡು ಪೋಪಿನ ಜರ್ನಿನೇ ಈ ಸಿನಿಮಾ. ಮೂಲು ಬಜಿ ಊರುದ ಪರಿಚಯ ಆಪುಜಿ ಬದಲಾದ್ ಅಪ್ಪೆ ಮಗನ ಸೆಂಟಿಮೆಂಟ್ ಬೊಕ್ಕ ಅಪ್ಪನ ನೆನಪುಲಿಪ್ಪುಣ ಕತೆ. ಪ್ಲಸ್ ಪಾಯಿಂಟ್ಸ್: ಈ ಸಿನಿಮಾಡ್ ಮಸ್ತ್ ಕಷ್ಟದ ಪದಕುಲಿಜ್ಜಿ ಮಾತೆರ್ಗ್ಲ ಅರ್ಥ ಆಪಿನಂಚಿನ ಸರಳವಾಯಿನ ಕನ್ನಡ ಭಾಷೆಡು ಉಂಡು. ಪದಕುಲು ಬೊಕ್ಕ BGM ಕೇಞರೆ ಮಸ್ತ್ ಖುಷಿ ಆಪುಂಡು. ಇದೊಂಜಿ ಪ್ರೀತಿ ವಿಶ್ವಾಸದ ಎಡ್ಡೆ ಸಿನಿಮಾ ಉಂದು. ಮೈನಸ್ ಪಾಯಿಂಟ್ ಪನ್ಪಿನೆ ಸಿನಿಮಾ ಫಸ್ಟ್ ಹಾಫ್ ಒಂತೆ ಸ್ಲೋ ಉಂಡು ಬಂದ ಅನ್ಸುಂಡು. ಆಂಡೆ ಒರ ಕತೆದ ಉಳಾಯಿ ಪೋಂಡ ಅವು ನಿಕ್ಲೆಗ ಗೊತ್ತೇ ಆಪುಜಿ. ಒಂಜಿ ಎಡ್ಡೆ ಮೆಸೇಜ್ ಇತ್ತಿನ ಫ್ಯಾಮಿಲಿ ಸಿನಿಮಾ ಉಂದು. ಈ ಸಿನಿಮಾ ತೂದು ನಿಕ್ಲೆಗೆ ಎಂಚೆ ಅನ್ಸುಂಡು ಪನ್ಪಿಣೇನ ಕಾಮೆಂಟ್ ಮಲ್ತು ಪನ್ಲೆ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಬೊಕ್ಕ ಶೇರ್ ಮಲ್ಪುಲೆ. ಇಂಚಿನೇ ಎಡ್ಡೆ ರಿವ್ಯೂಗಾದ್ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದಪುಡ್ಚಿ. ಸೊಲ್ಮೆಲು.